ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತಾಡಲು ಸ್ವಲ್ಪ ಬದ್ರೆ ಒಂಜಿ ನರಮಾನ್ಯನ ಮೋನೆಡು ಒಂಜಿ ತೆಲಿಕೆ ಬಂದಾಗ ಆಯನ ಜೀವದ ಅವೇತೋ ನಾಡಿ ನರಂಬುಲು ಸರ್ತಾಪುಣಿಗೆ ಐ ಕೊಂಜಾತ್ ಉಲ್ಲಾಸ ತಿಕ್ಕುಣಿಗೆ ನರಮಾನ್ಯಾಗ ಬೇನೆ ಬೆಸರಿತ್ತಿನಿಂದ ನಾನು ಔಷಧ ಒಂಜಾತ್ ಸೆನಕುಲು ನಿಮಿಷೋಲ್ ಕಮ್ಮಿ ಆಪುಣ್ ಬಂದ್ಪೇರೆ ಅಂಚಿನಲ್ಪ ನಮ್ಮ ತುಳುವೆರ್ನ ಔಷಧ ಹೆಚ್ಚವಡು ಅಕಲ ಮೋನೆಡು ಮುಗುರು ತೆಲಿಕೆದ ಆ ಪೊರ್ಲು ಪೊಲಿಕೆ ಓಡೆರೆ ಬಲ್ಲಿ ಪಂಪಿನ ದಿಟ್ಟಿಡು ವಿಜಯನಾಥ ವಿಠಲ್ ಶೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿನ ಚಿತ್ತಿನ ಲೇಸ್ ಬಲೆ ತಿಳಿಪಾಲೆ ಕುಸಲ್ದ ಪಂತ ಇನ್ನು ಕನಕ ಬಲೆ ತಿಳಿಪಾಲೆ ಕುಸಲ್ದ ಪಂತದ ಎಸಲ್ ಆಜೆಟ್ ನಮ್ಮಲ್ಲ ಈ ಒಂಜಿ ಲೇಸ್ಗೆ ಮಲ್ಲ ಸಹಕಾರ ಕೊಡ್ದು ಪುದರ್ನೆ ದೆತ್ತೊಂದಿನ ಕುಲು ಚರಿಷ್ಮಾ ಬಿಲ್ಡರ್ಸ್ ಅಂಚತ್ರ ನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತಿಳಿಪಾಲೆ ಕುಸಲ್ದ ಪಂತ ಎಸಲಾಜಿ ಈ ಲೇಸ್ಗೆ ಬಲದಿಂಜಾದಿನ ಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಒತ್ತುಡು ಸಹಕಾರ ಕೊಡ್ತೇವೆ ಸಂತೋಷ್ 2 ಸ್ಟಾರ್ ರೈಸ್ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಬೇಕ್ ಸ್ಟುಡಿಯೋ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಕೃಷ್ಣ ಪ್ಯಾಲೇಸ್ 4 ಸ್ಟಾರ್ ಹೋಟೆಲ್ ಮುಂಬೈ ಮಕ್ಕಳ ಒಟ್ಟುಗು AMJ ಎಂಟರ್ಪ್ರೈಸಸ್ ಬಾಲು ಆರ್ಟ್ಸ್ ಅಂಚನೆ ರಿಷಿ ಹಾರ್ಡ್ವೇರ್ಸ್ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಬಂದಿಲ್ಲ ಇನಿತ್ತ ಈ ಒಂಜಿ ಪೊರ್ತುಡ್ಲ ಈ ಸಂಚಿಡ್ಲ ತೀರ್ಪುಗರ 2 ಜನ ತಯಾರಾತೇರು ಕುಲ್ದೇರು ಅಕುಲು ಕೂಟದ ಇನ ಗುರುಕಾರ್ಲು ವಿಜಯಣ್ಣ ಬೊಕ್ಕ ಡಾಕ್ಟರ್ ಶಿವಣ್ಣ ಅಕಲೆಲ್ಲ ಎದುಕೊನೊಂದು ಬಂದಿಲ್ಲ ಇತ್ತೆ ಕಲಕ್ಕೆ ಎದುಕೊನುವ ನನ್ನಂಜಿ ಕೊಡುಂಜಿ ಪುಗಾರ್ತದ ಕೂಟ ಕೆಂಚನ ಕೆರೆ ಕುಸಲ್ ಈ ಸರ್ತಿ ಅಕುಲು ದಾದ ಈಚಾರ ದುಂಬುಡು ದೇವತೆ ಪಂಡ ಮದ್ಮಾಯಿ ಬೊಕ್ಕ ಕಂಡನ್ಯಾಗ ಆಪಿನಂಚಿತ್ತಿನ ಬಂಗೋಲು ವಿಶೇಷವಾದ ಆ ಕುಂಟು ದೆಪ್ಪನ ಪೊರ್ತು ಪರ್ಯವತಂದನ ಬೆತೆ ಬೆತೆ ಪೊರ್ತುಡು ಎಂಚ ಒಂಜಾತ ಮಂಗು ಮಸ್ಕಿರಿ ಆಪುಂಡು ಕುಸಲ ಆಪುಂಡು ತೂಕ ಎದುಕೊನ್ಗ ಕೆಂಚನ ಕೆರೆ ಕುಸಲ್ ಯಾನೊಂಜಿ ಡ್ಯಾಮ್ ಮದ್ಮೆ ಸಾಹಿತ್ಯ ಅಂದಿ ದೇವರಿಗೆ ಗೊತ್ತು. ಯಾನು ಮದ್ಮೆ ಬುರ್ಚಿ ಬಂಡ ಎನ್ನ ಅಮ್ಮೆರು ಒಲ್ತೊಂಜಿ ಪೊಣ್ಣು ನಾಡು ಕಂತಾರ ಛ ಕಂಡ ಬಟ್ಟೆ ಜೋರು ಬಂದ ಎಷ್ಟೊಂದು ಹಾಕು ಜೋರು ಐಟೊಂಜ ಬದುಕೆ ಇಜಿ ನನ್ನ ಸಾಹಿತ್ಯ ಬೋತ್ವೆ ತೂಯಿನ ಬೋಡಲೆಗೆ ಏತ ಇಲ್ಲಡ ಕಂತ ಸಾಕಾತನು ಎಲ್ಲಂಜಿ ಜಾತ್ರೆಗೆ ಎಂಕಲನೆ ಒಂಜಿ ಸಂತೆ ಉಂಟು ಆತು ಓತು ಎಲ್ಲ ಬೋಡೆ ಒಂಜಿ ವೇಳೆ ಕೇಂಜೋಲು ಯಾನ್ ಬದುಕೆ ಏಂಚಿನ ಚೊರೆ ಮಾರೆ ಅಂಡ ದಾದ ಮಲ್ಪುನು ಒರಿಯಾನಿ ಇಲ್ಲ ಕಂತು ಕುಲ್ಲಾರಚ್ಚಿ ಮೋಲ್ ಬಿಡ್ಪುಜೋ ತೂಯಿನ ಬೋಡಲೆಗೆ ಅಂಡ ಎನ್ನೂರು ದೋಸ್ತಿಲ್ಲೇ ರಾಜೇಶ್ ಅಂದ್ ಆ ಬೆಂಗಳೂರು ಪುಣು ಆಯ ಪಾಪ ಮದ್ಮೆಗ್ಲ ವೆಜ್ಜೆ ಯಾನ್ ಪಂತಿಲ್ನಜ್ಜಿ ಪಂತನ ಮೋಲು ಕೂಡ ತೂಯಿನ ಬೋಡಿಗೆ ಎಂದ ಬಂಗತೆ ಪಂತಿಲ್ನಜ್ಜಿ ಆಂಡ ಇನಿ ಬರ್ಪೆ ಆಂಡ ಆನೊಂಜಿ ಇಲ್ಲ ಕುಲ್ಲ ಸುಧಾರ್ಪುಣ ಅಪ್ಪಯಾನು ಬರುವೆತ್ತೆ ಮದ್ಮೆ ಬಂದಿನಿ ಇನಿ ಬರ್ಪೆ ಬಂತೆ ತೂಕ ಹಲೋ ಸುಧಾಕರ್ ಎಂಚಲ್ಲ ಯಾನು ತಕ್ಕ ಮಟ್ಟು ಗೊತ್ತಾರಲ್ಲ ನಿನ್ನ ಮದ್ಮೆ ಹೆಂಗ್ ಬರ್ರ ಆಯ್ತು ಮಾರೆ ಬರಂಜಿನ ಬಾರಿ ಎಟ್ಟೆ ದಾಲ ಜಿಂಚೆನಿ 10 ಜನ ಬಂದಾಗ ನೀನು ಪಾತೆರಪ್ಪ ಜತ ಕ್ಲೋಸ್ ಜತ ಆಂಡಲ ಮರ ಯಾನ್ ಮದ್ಮೆ ಬರಡು ನಿಂತೀನಿ ಎಂಕಲ್ಲ ಕಂಪಿಂಡ್ ಬಿಸಿ ಬೇಲೆ ಇರ್ತದೆ ಅಂಚೆ ಹೆಂಗ್ ಬರ್ರ ಆಯ್ತು ಅಂಚೆ ಯಾನು ಇನಿ ಊರು ಬೈದಿನ ಐತೆ ಅಂಡ ನೀನೊಂಜಿ ತೂದು ಪಕ್ಕ ನಿನ್ನ ಬಡದಿನ ತೂದು ಪಾತೆರದು ಬೋರ್ಡು ನೋಡಿ ಬಡದಿನ ಅಮ್ಮನೆ ವಾಟ್ಸಪ್ ಭಾರದತ್ತ ಆತುಂಡು ಯಾವ್ದು ಮನೆ ವಾಟ್ಸಪ್ ಭಾರದತ್ತ ವಾಟ್ಸಪ್ ತುಂಡಲ್ಲ ಪಾತ್ರೆ ಹೊಡ್ಚು ಮಾರ ಎರಡೊಂಜಿ ದಾದ ಎಂಚಿನ ಕತೆ ದಾದ ಮಾತಾಂದ ಮಲ್ಲೇಜಿ ಕೋಪಿನ ಬಾಯ ಯಾಪ ಹೋರೆ ಇತ್ತೆ ಬೋಪನ ಲೇಟ್ ಉಂಡ ಯಾನ್ ಇತ್ತೆ ಬೋಪಿನಿ ನಿನ್ನ ಬಡದಿನ ಪಾತ್ರೆ ಹನ್ ಬೋಪಿನಿ ಮಲ್ಲ ಬಡದಿ ಮತ್ತೆ ಎಂಚ ತೊಂದರೆ ಜತ ಪಂಪಿಂದ ಹದ ಮಾರ ಖಂಡ ಬಟ್ಟೆ ಜೋರಲ್ಲ ಖಂಡ ಬಟ್ಟೆ ಜೋರ ಹಾಕೋಲ ಅವನ್ಯದ್ದೆಗು ನಾನು ಹಾಕು ಜೋರ ಬಕಂಜಿನ ಹಾಕು ಜೋರ ಸೈತೆ ಹೋಗ್ತೇವೆ ಬಕಂಜಿನ ಮರಲ ಮರಲತ್ತೆ ಬಕಂಜಿನ ತೂಯಿನ ಬೋರ್ಡಲ್ಲಿಗೆ ಅಂದ ಇನ್ನನಾ ನಿಕ್ಕು ತೋಡನ ಲೆಪ್ಪುವೆ ನಾನು ಅಲ್ಲ ದಾದಪ್ಪ ಎದುರು ಬರ್ರ ಇಲ್ಲಿ ಅಪಗಂಡ ನಿಕ್ಕಿ ತಲೆನ್ ಒಡೆಗಲ ಬತಂ ಪೋಪಿಲ ಕನೆ ಇಜ್ಜಿ ಮಾರ ಬರತಿ ಬೇರೆನೆ ಬರ್ತೀನಿ ಅಂದ ನಿಕುಲ್ ಬಂದಾಗ ಒಂಜಿ ಮಲ್ಲ ಟಿಪ್ಪರೆ ಬತಂ ಬೋರ್ಡವು ಅವಸ್ಥೆ ಮಾರ ಇಡೀ ಸಂತೆ ಉಂಡಿಲ್ಲ ಅಂದ ಆಲ್ ತೂಯಿನೇನು ಬೋರ್ಡು ಬಂದ ನಿಕುಲು ಪೂರ ಲೋಡ್ ಮಲ್ತೊಂಬರ್ರೆ ಎಂಚಿನ ಅವಸ್ಥೆ ಮಾರ ಈ ಕರೆಕ್ಟ್ ತೂತು ಜನ ಪೊನ್ನಾನ್ ಕರೆಕ್ಟ್ ತೂತು ಯಾನ್ ಮದ್ಮೆ ಬೊರ್ಚಿ ಬಂತೆ ಬಕದಾನಿ ಅಮ್ಮೇರ್ ಬಾರ ಉಲ್ತು ಕನ್ಸ ಇದ್ದರ್ನಿಚ್ಚಿ ಏರೆ ಸೂರ್ವೆ ಅಮ್ಮೇರೇನ ಅರೆಗೆ ಮದ್ಮೆ ಆತೋಲತ್ತೆ ಮಾರ ಅವನು ಮಾರೆ ಬೊರ್ಚಿ ಬಂತೆ ಇವತ್ತು ಸೋಕುತ್ತೇನೆ ಮದ್ಮೆ ಅವ್ರನ್ನ ಗೊತ್ತುಂಟು ಇತ್ತದಾನೆ ಈ ಜಾವಡೆ ಜನಿಯತ ಜಾವನೇರ್ ಪರ್ರೆಗುಲ್ಲಾರೆ ಬಕ ಇತ್ತೆ ವರಿ ಇಲ್ಲ ಬರ್ಪುಜೆ ಅಂದ ಬಕ ಸೈಯಡ್ ಪರಿಲ್ಲ ಬರ್ಪುಜೆ ಹೆಂಗ್ ಪೋರೆಲ್ಲ ಇತ್ತೆ ಮದ್ಮೆ ಆಯ್ಬಕ ಎಂಚಲ ಆವಾಡ್ ಮಾರ ಬೊಡೆದಿ ಅತ್ತ ಎಂಕೊಂಚೂರು ಬೊಡೆದಿ ತೂದು ಕಾಲು 5 ನಿಮಿಷ ಪಾತಿರದು ಪೋಪೆ ಮಾರ ಆಲಮಿನ ಕತೆ ಕೇಂದ ಮಾನಿ ಫಸ್ಟ್ ನೈಟ್ ಒಂದು ವಿಷಯ ಮಾರ ನಾನೆಲ್ಲ ಪಂಡ್ರೆ ಗೊತ್ತಿದ್ದಾನೆ ಗೊತ್ತಾ ಮಾನಿ ಫಸ್ಟ್ ನೈಟ್ ಗಾನ ಒಂದು ರೂಮಲ್ಲಿ ದಿನತ ಮೂಲು ಕುಡ್ಲಾಡು ಮುಖ ನನ್ನಂಡಿ ರೂಮ್ ಅಂತ ಪೋಪೇನು ಮೊಲಿನ ಖಾತೆ ಮೊಲ್ ಬತ್ತೋಲ್ ಬಂದಾಗ ಬಸ್ ಸ್ಟ್ಯಾಂಡ್ ಅಪ್ಪೇನ್ ಗುಲಾಬೇದಿ ಫಸ್ಟ್ ನೈಟ್ ಅಪ್ಪೇನ್ ಗುಲಾಬೆ ತೊಂಬೈದಿ ಫಸ್ಟ್ ನೈಟ್ ಅಪ್ಪೆಲ್ಲ ತೊಂಬೈದಿನ ಐಕಿ ಎಂಜಿನ ಅವಲ್ತಾ ನಾಮ ಬಿಡ್ಬಾನ ನಾಮ ಬರ್ತಜ ಯಾನ ಸೀದಾ ಬುದ ಅಮ್ಮೇರ ತೊಂಬತ್ತೆ
ಅಮ್ಮೇರೇನೆ ತಮ್ಮ. ಎಂಜಿನ ಮಾರ ಫಸ್ಟ್ ನೈಟ್ ಏರ್ನ ನಿಕಲ್ನ ಫಸ್ಟ್ ನೈಟ್ ಐಕುಲ್ದ ಮಾರ ಐಕ್ నీకు మండే సంబంధ అజ్జా బక 4 జనకులు ఎంజిన మల్తిన ఎంజిన ಬಕದಾದ ಮಲ್ಪುನು 4 ಜನ ಕುಲ್ಲಿನಿ ಉಲೈ ಲೋಡಗೋಬಿನಿ ಟೈಮ್ ಪಾಸ್ ಆವಡ పుల్లె ముట్టలు ఊడని ఫస్ట్ నైట్ ఇజ్జా ఎంజిన మార దక్కర అయ్యో ఎంజి మల్ప ఇది ఓలి ఇన్న బడిదిన్ లేపుత బడిదిల్లోలు. ఫాతర్ గంచూరు ದೂರ ಉಂಟು యాన్ దూరనే ఫాతర్ ఆ వా ಮೈ ಸ್ವೀಟ್ ಆರ್ ಚೈತ್ರ ఏరు ಕಮ್ ಹಿಯರ್ ಸ್ವೀಟ್ ಆರ್ ಬಂದಾಳು ಬಂದಾಳು ಬಿಂಕದ ಸಿಂಗಾರಿ ಬಂದಾಳು ಚಿತ್ರ ಮರ ನಮ್ಮ ಮಧ್ಯೆ ಬೇಜಾರತ ನನ್ನ ಕ್ಲೋಸ್ ಫ್ರೆಂಡ್ ಬಂದಿತ್ತ ಬ್ಯಾಂಗ್ಳೂರ್ ಉಪ್ಪುನು ಅದನವಾ నమస్తే యాన్ రాజేష్ ఉంది అన్నాను ఏం చెల్లారు హుషారు. ఈ అంత ఉంటుందా మారా ఏం కొంచెం ఫాతర్ రెండు అవి హుషారులారతే హుషారులే. బకాయ మనం తేరేకి బింగిరి మరలను ಇಜ್ಜ ಇಜ್ಜಪ್ಪ హుషారులేరా హుషారు. బస్ ಬಸ್ ಎತ್ಕಂಟಿ ఇది బస్ ఇచ్చే పోపుండు అరేకి దాల తూయిన దాల బోర్డు దాల మనీ పంద ಯಾರಿಗೆ ಶರ್ಬತ್ ಕನ್ಪೆ ಸರಿ, ಸರಿ, ಸರ್ವತ್ ಸರಿ. ಕನ್ಫರ ನಂಬೆ ಓ ಮಾರಿ నీకు మంట సంబంధ మారే ఆత పొరల గంటద మారే బొడిది మారే నిన్న ఇతే నన్ను ఈతు తూతు పోయర్రి కరెక్ట్ ఎంజినాడలో ಒಂಜಿ ಕೇಂಡೇರಾ ಅವು ಬೋಡು ಉಂದು ಆರು నీకు మండ సమజ్జి మారే నీకు ఆత ಸ್ವಯಂ ఉండజ్జ మారే ఆత బస్ పాపద ಒಂಜಿ ಪೊಂಜೋನಿ ಮರಲು ಉಸರ್ಜಿ ಆ ಪೊಂಜೋಗು ತೂಯಿನ ಬೋಡು ಅಂಚ ಅಂಚ ಮನ್ಪ ಎಂಕಿತ ಸರ್ಬತ್ ಕಂಡ್ರೆ పోయర్ರಿ ಬಚಾವ್ ಅಂಚದೋಡಿಕೆ ನಾಲಕ್ಕೆ ಏಂಜಲ್ ಅದೇ ಅರ್ನ ಪೆನ್ ಶೋಕುಂಡಿಯೇ ಎಂಕು ಒಂದು ಬೋಡುಯೇ ಒಂದು ಮಾರು. ಹಾ ಸರ್ಬಾದ್ ಕಂಡ ಕೊರ್ರೆ ಬಕ್ಕೋದು ಪಲ್ಲೆ. ಮಾರ ఏంజన ಪೆನ್ ಬೋಡಿಗೆತ್ತ పెన్ను ఎంచిన మర కొంచెం 10 రూపాయల పెన్నుల కొర్లే. నీకు కొంచెం 10 రూపాయల పెన్నుల ఎత్తుకోర్రా పూజ మర ಕೊರ್ರೆ ಪಲ್ಲೆ ಬೊಚ್ಚೆ ಯಾ ನಮ್ಮಲ್ಲ ಪೆನ್ ಇಜ್ಜ ಬೋಡು ಎಂಕವು ఉంది నీగా అంట మర ಒಂದಿನ ತಮತ್ತಿಗೆ ಎಂಜಿನ? ಒಂದೇ ದಿನ ತಮತ್ತಿಗೆ ಆ. ಪೆನ್ ಕೊಡು ಪೆನ್ನ? ಎಲ್ಲ ಕಾಂಡೆ ಯಾನೆ ಕಂತು ಕೊರ್ಪೆ ಎಲ್ಲ ಕಾಂಡೆ ಅವ? ದಯಪನ್ನಾಗ ಹೆಂಗ್ ಕೌಲ್ದಲ್ಲ ಆಫೀಸ್ ಬರೋರು ಬಡದಿಗೋಸ್ಕರ ಆಹಾ. ಎಲ್ಲ ಕಾಂಡೆ ಕಂತು ఆవా మెల్ల యావమ్మ అవే పాప పూలి కాలి పెన్ను మాత్రం కేన్ని బేతాలకేం చేరు అవు 10 రూపాయలు దత్త వాడు మల్లెజ్జి ఆవాడు మల్లెజ్జి పొంజవు మాత్రం ఇన్నదాల తొందర ಬದುಕಿಯ ಮಾರ್ರೆ. ಅಲ್ಲ ಗಡಿಬಿಡಿ ಅಂದಾಜು. ಅವ ಈ ಏಪಲಂತೆ ಜಾಗ್ರತೆ ಮಲ್ತನೋಡು ಉಡೇಗ್ಲ ಫಿದಾಯಿಲೆ ತೊಂಬರಬಲ್ಲಿ ಆಯ್ನಾತ್ ನಿಖಲೆ ಧರ್ಮಗೋಲ್ ತಿಕ್ಕ ಅಯ್ಯೋ ಕುಡದ ಅದಕ್ಕೇನ್ ಸಾಯಿಪ ವಾಚಿ ಶೋಕುಂಡು ಎಂಕು ಬೋಡುಯೇ ಓಯ್ ಮಾರ್ ಎಂಚಿನ ಮಾರಾಯ ನಮ ಏ ಯಾ ಎಂಕು ಬೋಡಿ ವಾಚಿ ಓ ಬೋರ್ಡು ನೆಂಕಲ ಗೊತ್ತುಂಡೆ ನಾನು ಎಂಚಿನ ಮತ್ತೆ ಏನ್ ಸಾಯಿಪ దే ఓ అక్క దే మూలుండు వాచి మన కొనలే ಗಾರ್ದ ವಾಚಿ ಅವು ಬೊರ್ಚೆ ಕವ್ವೆ ಬೋಡು ಎಂಚಿನ ಮಾರಾಯ ಅಪ್ಪು ಎನ್ನ ಬಡದಿಗೋಸ್ಕರ ವಾಚ್ ಒಂಚೂರು ಕೊರು ಎಲ್ಲ ಕಾಂಡೆ ಕಂತು ಮುಟ್ಟವ ಅನ್ನ ನಿನ್ನ ಬಡದಿ ಕೊರ್ರಬಹುದು ಮರ ಎನ್ನ ಬಡದಿ ಅಲ್ಲಿ ಫೆಟ್ ಮಾಡ್ಬೋಲ್ ಮರ ಅಲ್ಲಿಚ್ಚೆ. ಒಂದು ಎನ್ನ ಬಡದಿ ಎತ್ಕೊಡ್ತೀನ ವಾಚಿ ನಿನ್ನ ಬಡದಿ ಕೊರ್ನ ಎಂಜಿ ನಾವು ರಾಜೇಶ. ಈಚೆ ಬೋದು ಕೇಂಡೊಳ್ಳ ಎಂಜಿನ ಮಲ್ಪುನ್ಯಾನು ಎನ್ನ ಬಡದಿಗೋಸ್ಕರ ರಾಜೇಶ ಶಾ, ಶಾ, ಶಾ. ಒಂಜಿ ದಿನ ತಕ್ಕ ಮಟ್ಟಿಗೆ ಅಂದ? ಎಲ್ಲ ಕಾಂಡೆ ಕಂತು ಮುಟ್ಟ ಮಲ್ಲ ಮರ ಯಾನೊಂಜಿ ದಾಯಪಾತ ಸಾಯ್ತು పోయిన ಮಾರ ಇದಕ್ಕೆ ದೇವರ ಈ ಮರ್ಲಿರ ನಾನು ಕೊರಲೆಮ್ಮ ಎನ್ನ ಎಂಜಿನ ಮಾರ ಒಂದು ಅವಸ್ಥೆ ಅಜ್ಜ ಅಂಚೆ ಮಲವಲ್ಲ ಸತ್ತು ಮಲ್ಲ ಮಲ್ಲ ದಾಲ ಕೇಳಿ ಜೊಲ್ಲು ನಾನು ನಾಲ್ ಪೋದು ಬರೋಡು ದುಂಬು ಯಾನೊಂಜಿ ಬ್ಯಾಂಗ್ಳೂರ್ಗು ರಟ್ಟ ಮಾರ ಇದಲ್ಲ ಗಡಿಬಿಡಿ ಮಲ್ಪಡಿಸಿ ಅಂಚದಾಲ ತನ್ನ ಅಮ್ಮ ಕೂಡ ಪಾರ್ವತ್ತನ ಮಾರ ಅರ್ನ ಶರ್ಟ್ ಶೋಕುಂಡು ಎಂಕು ಬೋಡು ಎನ್ನ ಕೋಟ್ ಶರ್ಟ್ ಬೊರ್ಚೆ ಎಂಕವು ಶರ್ಟ್ ಬೋಡು ಆಗಿತ್ತು ಬೆಂಗಳೂರು ಬೊರ್ಚೆ ಎಂಕು ಶರ್ಟ್ ಬೋಡುಯೇ ದೇವರ ಯಾಂದಾದ ಸೈಪಿ ಎಂಜಿನಾಗೆ ಮಾರಾಯ ಎಂಕು ಶರ್ಟ್ ಬೋಡುಯೇ ಅನ್ನ ನಾನು ಆ ಬಾಯ್ಡ್ ಬಂದ್ಬಿಡಿ ರಾಜೇಶ್ ನಿಂದ ಶರ್ಟ್ ಇಜ್ಜ ಮಾರ ಕೊರ್ರು ಮಾರ ಎನ್ನ ಒಂದು ಶರ್ಟ್ ಉಂದಿ ಯಾನ್ ದಾಲ ಉಲೈ ಪಾಡಂ ಬೈ ಮಾರ ರಾಜೇಶ ರಾಜೇಶ ಎನ್ನ ಬಡದಿಗೋಸ್ಕರ ರಾಜೇಶ ನಿನ್ನ ಬಡದಿಗೋಸ್ಕರ ಕೊಡ್ದು ಯಾನ್ ಬಡದಿಗೋಸ್ಕರ ಯಾನ್ ಬ್ಯಾಂಗ್ಳೂರ್ ಬೋಬಿನ ಮುಡ್ಚ ಮಾರಾಯ ರಾಜೇಶ ಎಂಕೆನ್ನ ಬಡದಿ ಬೋಡೆತ್ತ ಅಂದು ದಿನಗೋಸ್ಕರ ಎಲ್ಲ ಕಾಂಡೆ ಕಂತು ಮುಟ್ಟವ ಅವ ಅಯ್ಯೋ ದೇವರೇ ಎಲ್ಲೊಂದು ಅವಸ್ಥೆ ಮಾರ ಯಾನ್ ಬರ್ತದೆ ಸೈತೆ ಮಾರ ರಾಜೇಶ, ಓ ಎಲ್ಲ ಕಾಂಡೆ ಕಂತು ಮುಟ್ಟವ ಎಲ್ಲ ಕಾಂಡೆನ ಮಾರ ಅದನ್ನು ಫೋಟೋ ಎಂಜಿನ ಬುಸಾರೆ ಇರ್ಬನ್ ನೀನ್ ಅನ್ಯ ಬನ್ನಿ ಅಂದ್ ಮಾರ ಎಂಗ್ ನಾನ ಪೋಪಿಲ ಕಜ್ಜಿ ಮಾರ ಯಾನ್ ಎಂಚ ಪೋಪಿ ನಿನ್ನ ಪರ ತಂಗಿ ಮೀನಿಂದ ಅವ್ ಯಾಂಗ್ ಕೊರ್ಕ ಮಾರ ಅಂದ? ಟೀ ಶರ್ಟ್ ಪಾಡು ಪೋಲ್ ನಿಕ್ ಟೀ ಶರ್ಟ್ ಮಲ್ಲಿ ಟೀ ಶರ್ಟ್ ಪಾಡು ಅನ್ಬೋದು ಮಾರ ಏನ್ ದಾದಾ ಅರ್ನ ಬೆಲ್ಟ್ ಶೋಕುಂಡು ಓ ದೇವರೇ ನನ್ನ ಅಂಗಿ పోయొక్క బెల్ట్ ఎంజినకి కర్మగా ఇందా నీకు బెల్ట్ ఎంజిన్ ఆయనకి పెట్టమాడరండా ఇందా ఆయన మంటే జరుపు పో నన ఈ మారే ననములు ఉంటుండ బేరాజి ఎంచిన అవస్థೆ ಮಾರೆ ಎಂಚಿನ ಮಾರೆ ರಾಜೇಶ ಓ, ಬೇಜಾರು ಮಲ್ಪಡ್ಸ ಅವ ಎಂಜಿನ? ಎನ್ನ ಬಡದಿಗೋಸ್ಕರ ಎಲ್ಲ ಕಾಂಡೆ ಕಂತು ಮುಟ್ಟವ ಅವ ಎನ್ನೊಂಜಿ ಅವಸ್ಥೆ ಐಷಾ! ಓ ದೇವರೇ ಒಂದು ಪೂರ ನಿಘಂಟ್ರು ದತ್ತ ಮಾರೆ ನಿಕೋಲ ಕಂಕನ ಅಂಟುಕೊಂಡು ಟ್ರೀಟ್ಮೆಂಟ್ ಮಲ್ದಲೆತ್ತ ಅಂಚೆದಾಲೆಜ್ಜ ಬೊಕ್ಕ. ಪೆಟ್ಟು ಬಾಡ್ಜಲತ್ತ ಓ. ಪೆಟ್ಟೊಂಜಿ ಬಾಡ್ಜ ಅರ್ನ ಪ್ಯಾಕಲ ಶೋಕುಂಡು ಎಂಕು ಬೋಡು ಎಂಕು
ಪ್ಯಾಂಟ್ ಬೋಡು ನಮ್ಮ ಎನ್ನ ಪ್ಯಾಂಟ್ ಕೊಡಿದ ಇನ್ನ ಬರ್ಚನ್ ಕೌ ಬೋಡು ಅಯ್ಯೋ ಎಂಚಿನ ಮಾರ ಒಂದೇನು ಮಾತೈತೆ ಗೆತ್ತದ ಮಾರ ಏನಂತ ದಾದ ಮಾತ ಬತ್ತಲ್ಲ ಪಾಪ ಆ ಪ್ಯಾಂಟ್ ಬೆಲ್ಚಪ್ಪಗ ಬಾಟ್ಲೆ ಎನ್ನ ಪ್ಯಾಂಟ್ ಎದ್ದೆ ದಿಚ್ಚೋಡು ಎಂಗ ಕೌ ಬರ್ಚನ್ ಕೌವೆ ಬೋಡು ಒಂದಿಷ್ಟೇ ಪ್ಯಾಂಟ್ ಪಾಡ್ರ ಪಾಡ್ದ ಮಾರ ಎಂಗೆ ಗೆಪ್ಪರೆ ಬರ್ಪುಂಡು ಐತೆ ಗೊತ್ತು ಮಾತ ಟೈಟ್ ಆಗ ಮಾರ ವಾ ಕರ್ಮ ಬಸ್ ಆಯ್ತಾ ಈಗ ಮದ್ವೆಗೆ ಬತ್ತು ಹೋಗ್ತದೆ ಮಾತ್ರಿಂಗ್ ಬತ್ತಾನಲ್ಲ ಹೋಗ್ತದೆ ತೆಪ್ಪರ ಬಲ್ಲೆ ಅಯ್ಯೋ. ಬೋಡು ಎಂಗ ಒಂದೇನು ಮತ್ತೆ ಯಾಪ ಕೊರ್ಪಿನೇ ಅಪ್ಪ ಎಂಗಿ ರಾಜೇಶ ಒಂಜಿದೆ ಅಂತ ಮಟ್ಟ ಕೊರಲ್ಲ ಇಲ್ಲ ಕಾಣೆ ಕಂತ ಚಾನ್ ಮುಟ್ಟಾರ ಅವ್ವ ಇದು ಪೂರ ಕೊನೆ ಕಾಂಡೆನೇ ಕಾಂಡೆ ಕೊರ್ಪಾನ ಅದಕ್ಕೋಸ್ಕರ ಯಾನ್ ಕಾಂಡೆ ಮುಟ್ಟ ಎಂಜಿನ ಮಲ್ಪೊಡ್ಬಾರ್ನು ಮಾರ ಅಯ್ಯೋ ದೇವರೇ ಉಲಾಯ್ಡೊ ಜ್ಞಾನ ಒಂಜಿ ಎನ್ನ ಬಡದಿಗೋಸ್ಕರ ರಾಜೇಶ ಎನ್ನ ಬಡದಿಗೋಸ್ಕರ ದೇವರೇ ಮಾರ ಎನ್ನ ಬಡದಿಗೋಸ್ಕರ ಓ. ಕಾಣೆ ಕತ್ತು ಮುಟ್ಟವ ನಿನ್ನ ಬಡದಿಗೋಸ್ಕರ ಪ್ಯಾಂಟ್ ಎರಡೊಂಜಿಲ ಗಾಡಿಗೆ ನಂದು ಮಾರ ಯಾನೊಂಜಿ ಉಲಾಯ್ಡೊಂಜಿ ಕಾಂಡಜಿ ಆಗಿಂಗ್ ಬಾಡ್ನೊಂಜಿತ್ತನ್ ಮಾರ ಐಟೊಂಜನ್ನ ಮರ್ಯಾದೆ ಒರಿಡ್ ಮಾರ ಇಜಿಂದ ಅವಲ ದಾಂತಿಲ್ಲ ಕಾದು ಪೋ ಯಾನ್ ಬರ್ಪೆ ನಿನ್ನ ಬುಡದಿನ ಓಲ ಪೋಪಿ ಪೋಪಿ ಆ ಪ್ಯಾಂಟ್ಲ ಶೋಕು ಎಂಗ ಬೋಡು ಎಂಗ ಬೋಡು ಒಂದು ಪ್ಯಾಂಟ್ ಇದು ಬರ್ಚನ್ ಕೌ ಬೋಡು ಒಂದು ಎಡ್ಡೆಚ್ಚಿ 120 ಎಂಗ ಬೋಡು ನಿಕ್ಕು ಬೋರ್ಡ್ ಅಂದ್ ಮಾರ ಇದು ಏನ ನೆಂಚಿನ ಮಲ್ಪ ಮಾರ ಬೋಡು ಪುಟ್ಟ ಓ ದೇವರ ರಾಜೇಶ. ಎಂಜಿನ ಸೈಪ ರಾಜೇಶ ಎಂಜಿನ ಎನ್ನ ಬುಡದಿನ ಮನಸ್ಸು ಎಡ್ಡ ಮನಸ್ಸತ್ತ ಎಂಜಿನ ಮಾರ. ಹಾಲು ಮಲ್ಪರ ಬೆಲ್ಲಿ ಒಂಜಿ ದಿನ ತಮಟ್ಟು ಕೊರು ರಾಜೇಶ ಮಗ ಯಾಪ ಕೊರ್ಪ ಎಲ್ಲ ಕಾಣೆ ಕಂತು ಮುಟ್ಟ ಎಲ್ಲ ಗಾಣಗಂತ ಕೊರ್ಪನ ಮಾರ ಎಂಜಿನ ಮಾರ ಯಾನ್ ಎಂಜಿನ ಮಲ್ಪ ಎನ್ನ ಬಡದಿಗೋಸ್ಕರವ ನಿನ್ನ ಬಡದಿಗೋಸ್ಕರ ಬುಲು ಎನ್ನ ಬಡದಿ ಕಾಪುಲತ್ತ ಮಾರಾಯ ಅವಳು ಎಂದೇ ಬತ್ತು ಸೈತೆ ಮಾರಾಯ ದೇವರೇ ಆಂಡ್ ಮಾರಾಯ ಕೊನು ಉಂದನ್ ಕೊನೋದು ಅರ್ಧುನ ಮರಲುಂಡ ಎಲ್ಲ ಕಾಣೆ ಕೊನಿಪಿನ ಕಾಡೆ ಕೊನಪಲ ಕಾಣೆ ಕಂತು ಮುಟ್ಟವ నా మరే నిండు నేను కారు పత్తది పనిపోయాను మాతాకేండు పతం పోయలు నన్నైతే ఉంది నేను బర్ముడోని కేండోళ్ళ లైద అలా పాడదేను చందేని పుచ్చి దాయపండాను గడిబిడి బైదే మరే ಅಂಚಿನ ಏಪಲ ಕೇಂದು ಜೋಲಾಲ್ ಓ. ಅಂಚೆ ಏಪ ಕೇಂದು ಜೋಲ್ ಅಂಚೆ ಬರ್ರೆಲ್ಲ ಬರ್ಪೂಜೆ నేను మాత్రం దాయకేను వాళ్ళు ఎంచిన నికులు ఏంజినా ಆರ್ ಮಸ್ತ್ ಶೋಕುಲ್ಲೆರಿ ಇರ್ದಾದೆ ಶೋಕ್ ಎಜ್ಜರ್ ಆರ್ ಪುಡ್ಕೆನೆ ಅದು ನಾಯ್ದ ಕೂಗುರ್ಲಕ ಉಲ್ಲೆರಿ ಇರ್ದಾದ ನರ್ವಂಟ ಎಂಕವ್ ಬೋಡು ఓ దేవరా యాని ఈత దాంతలాలేకి పరులు తోచిన వల్లి మారే ಏತು ಶೋಕುಲ್ಲೆರಿ ಯಾನು ಯಾನು ಎಕಡೆ ಈ ಬಂತು ಅಂದಾನ ಆತ ಡ್ರೆಸ್ ಮತ್ತೆ ಉರಿದತ್ತ ಮಾರಾಯ ಇತ್ತೆ ಬುರಾಗೆತ್ತದ ಮಾರಾಯ ಯಾನ್ ನನ್ನ ನೆಟ್ಟು ಎಂಜಿನ ಮಲ್ಪೋಡು ರಾಜೇಶ ಮಾರಾಯ ನನ್ನ ದೂರದಾಲ ಪ್ರಯೋಜನಜಿ ಅವು ಒಂಜಿ ಬರ್ಚಿ ರಾಜೇಶ ಇಂಚಾನು ಒಪ್ಪವ ಎಂಕ ಬೋಡು ಆಪುಜಿ ರಾಜೇಶ ಅಕೊರ್ರೆ ಆಪುಜಿ ಅವ ಕೊರ್ರೆ ಆಪುಜಿ ಅವ ಈಗ ಉಲೈಪು ಇಜ್ಜನ್ ಕಾರ್ಬೋರ್ಡ್ ಇರ್ ಪರ್ಲಿಜ್ಜರ್ ಇರ್ ಕಪ್ಪುಲ್ಲರ ಆರ್ ಬಲ್ದದ ಶೋಕುಲ್ಲೆರಿ ಎಂಕ ಬೋಡು ಬರ್ಚಿ ರಾಜೇಶ ಅವ మల్లెజ్జి నన ఎచ్చ చొరగట్టను నెడ్డాపుజి దాయపండ నిన్న బొడిదిగు తుయిన బోర్డు మారే యానితే తుయిన బోర్డు ಬಂದು ಪುರಾಗ ಎತ್ತುಕೊರು ಜನ ಅಲೆಗೆ ಯಾನಿತೆ ಮುಲು ನಾಯಿಡ್ದ ಕಡೆ ಹಾಕಿಪೋತೆ ಆಂಡಲ ಅಲೆಗೆ ಯಾನೊಂಜಿ ಪುರ್ಲು ತೋಜಿಯದಿಲ್ಲ ಐಕೆ ಹೆಚ್ಚ ಮತ್ತೆ ಕುರ್ರ ಕಟ್ಟರೆ ಬಲ್ಲಿ ಎಡ್ಡೆ ಡ್ರೆಸ್ ಬಂಡ ಯಾಪಲ ತಾಕುಜಿ ಪೊನ್ನುಲು ಅಲ್ಲ ಇಂಚೆ ಬೋರ್ಡು ಬಾಡಿ ಮತ್ತೆ ಸ್ಲಿಮ್ ಆದಿತ್ತಂಡ ಅದಕ್ಕೊಂಚೂರು ಪೊನ್ನುಲು ಒಂಚೂರು ಅಟ್ರಾಕ್ಷನ್ ಜಾಸ್ತಿ ಈದಲ್ಲ ಗಡಿಬಿಡಿ ಮೇಲೆ ಪೊಡ್ಚಿ ಈತ ಯಾನ್ ನಿಕ್ ಬೋರ್ಡಾ ಯಾನ್ ನಿಕ್ ಬೋರ್ಡಾತ ಬೋಡು పొడిచింది పని వచ్చి సుధాకర్ పొడిచింది పని వచ్చి మల్లజ్జి ఇతే పూరా ఎన్న కొనదు ಎಲ್ಲ ಕಾಂಡೆ ಕೊರಪೆ ಬಂತಾಯಿ ಈಲದಲ್ಲ ಗಡಿಬಿಡಿ ಮೇಲೆ పొడిచి ನಿನ್ನ ಬುಡಿ ದಿನಿತೆ ಯಾನ್ ಕೊನಪೆ ಎಲ್ಲ ಕಾಂಡೆ ಕನಪೆ ಅವ ಕೆಂಚನ ಕೆರೆ ಕುಸಲ್ದ ಚಾತ್ರಪುಲ್ನ ತುಯ್ಲೆಕಾಡು ಕೆಂಚನ ಕೆರೆತ್ತ ಸಲ್ಮಾನ್ ಖಾನ್ನ 6 ಪ್ಯಾಕ್ನ ತುಯ್ಲೆಕಾಡು ಇದು ಪೊಲ ಮೊದಲೇ ಇಟ್ಟಕ ತೀರ್ಪಿಗೆ ಸುಧಾಕರ್ ರಾಜೇಶ್ ಕೆಂಚನಗೆರೆ ಚಿತ್ರಲೇಖ ಭಗವಾನ್ ಸುರತ್ಕಲ್ ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ರಾಜೇಶ್ ಕಾನ್ಸೆಪ್ಟ್ ಮಾತ್ರ ಎಡ್ಡೆತ್ತದು ಭಾರಿ ಶೋಕ್ ಇರ್ತದೆ ಅರ್ಜೆಂಟ್ ಅದ ಕಾನ್ಸೆಪ್ಟ್ ಬೂರ್ದು ತೆಲುಪು ಲೆಕ್ಕ ಅಂತಾರೆ ನಿಕ್ಲ ಪೋಯಿ ಎಪಿಸೋಡ್ ಪಂಡಿಲೇಕನೆ ನಿಕ್ಲ ಮ್ಯೂಸಿಕ್ ಆತ ಬೋಡಿತಿನ ಆತ ಬತ್ತಜ್ಜಿ ಆಂಡಲ ಪಂಚ ಸೆಡ್ ಎತ್ತಂಡು ಅವರ ಚಿತ್ರಲೇಖ ನಾವು ಶೋಕ ಆತ ನಾವು ಜೋಕು ಲೆಕ್ಕ ಬತ್ತ ಕೇರ್ನ ಬೊಕ್ಕ ಒಂಜಿ ಕನ್ಫ್ಯೂಸ್ಡ್ ಆಕ್ಟಿಂಗ್ ಸುಧಾಕರ್ನ ಪರ್ಫಾರ್ಮೆನ್ಸ್ ವಿಷಯಡ್ ರಡ್ಡು ಪಾತ್ರ ಇಜ್ಜಿ ಭಾರಿ ಶೋಕ್ ಮಾಡ್ತಾರೆ ಓವರ್ ಆಲ್ ಓಕೆ ಪರ್ಫಾರ್ಮೆನ್ಸ್ ನಿಕ್ಲ ಫಸ್ಟ್ ಪರ್ಫಾರ್ಮೆನ್ಸ್ ಎತ್ತೋ ಎಡ್ಡೆ ಆತಂದ್ರೆ ಈ ಪರ್ಫಾರ್ಮೆನ್ಸ್ ಒಂದು ಇತ್ತೇನೆ ಭಾರಿ ಶೋಕ ಆತಂದ್ರೆ ಬೂರ್ ತಲುಪೋ ಲೆಕ್ಕ ಮಾಡ್ತಾರೆ ಆಲ್ ದಿ ಬೆಸ್ಟ್ ಸಲ್ಮಲು
ವಿಜಯಣ್ಣ ಇದು ಪಂಡರಿತ್ತೆ ಇತ್ತೇನೆ ಬರೋ ಮಂತ್ರಿ ಸೇವಣ್ಣ ಕೂಡ ರೋಹಣ್ಣ ಕೂಡ ಲೇಟ್ ಜ್ಯೋತಿ ಸಾಲ ಆಗತ್ತಜ್ಜಿ ಗೊತ್ತಾಗ್ಬಿಟ್ಟು ಅಲ್ಲ ಶಿವಣ್ಣ ಪಂಡ್ಲಾಗ ಲಾಯ್ಕ್ ಆಗ್ತದ್ದು ಕಾನ್ಸೆಪ್ಟ್ ವಾಸ್ ಆಲ್ಸೋ ಗುಡ್ ಎನ್ನೆಲ್ಲ ನನ್ನ ಪೊರ್ಲು ಮಲ್ದೊಲಿ ಪಂಚಸ್ ಇತ್ತು ಎವ್ರಿಥಿಂಗ್ ವಾಸ್ ಗುಡ್ ಆಕ್ಟ್ ಥ್ಯಾಂಕ್ ಯು ಐ ವಿಶ್ ಯು ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಮೊದಲೇ ಬಲೆ ತೆಲಿಪಾಲೆ ನಡಪು ನಂಚಿತ್ತಿನ ಆ ಒಂಜಿ ಹೊಸ ಸಭಾಂಗಣ ಉಂಡ ಒಂದು 1 ಕೋಟಿ ರೂಪಾಯಿ ಮೊತ್ತೋಡು ಆ ಒಂಜಿ ಮಲ್ಲ ಪೊರ್ಲುದ ಸಭಾಂಗಣ ಮುಡ್ದು ಬರಂಡ ಐಕ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನೆ ಹಿಡಿದು 2 ಲಕ್ಷ ರೂಪಾಯಿದ ಸಹಕಾರ ಮಲ್ತೊಂದಲೇರಿ ಈ ಪೊರ್ತುಡು ಆ 2 ಲಕ್ಷ ರೂಪಾಯಿದ ಚೆಕ್ನ ವಿಜಯಣ್ಣನ ಅಮ್ಮ ಅಂಚನೆ ವಿಜಯಣ್ಣಗೆ ಅಕುಲು ಕೊರೊಂದುಲೇರಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಅನುಗ್ರಹಲ ಈ ಪೊರ್ತುಡು ಖಂಡಿತವಾದ ನಂಗೆ ಇರು ಪೊಡ್ತಿ ಕೊಂದೊಂದು ಬಂದು ಇನ್ನೊಂದು ಅಕ್ಕಲಿಗೆ ಸೊಲ್ಮೇನ್ ಪನೊಂದಿತ್ತ ಗ್ರಾಮಾಭಿವೃದ್ಧಿ ಯೋಜನೆದ ನಿರ್ದೇಶಕರಿದ್ದ ರೆಡ್ಡ ಪಾತ್ರ ಐದು ದುಂಬು ನಮ್ಮ ಶ್ರೀ ಕ್ಷೇತ್ರದ ಮಾನಾದಿಗೆ ಸಾಲದ ಮಾನಾದಿಗೆ ಮಲ್ಪಟ್ಟು ಬಂದು ವಿಜಯಣ್ಣ ಡಂಕಿ ಅನ್ನೊಂದಲ್ಲ ಕ್ಷೇತ್ರದ ಸಾಲದ ಮಾನಾದಿಗೆ ಉಮಾರ ಬೇರೆಗಂಜನೆ ನಮ್ಮ ಗ್ರಾಮಾಭಿವೃದ್ಧಿ ಯೋಜನೆದ ನಿರ್ದೇಶಕರನ್ನ ವಿವೇಕ್ ಪಾಯ್ಸ್ ಇತ್ತ ನಿರ್ದೇಶಕರಿದ್ದ ರೆಡ್ಡ ಪಾತ್ರ. ಓಂ ಶ್ರೀ ಮಂಜುನಾಥಯ ನಮಃ. ಓಂ ಶ್ರೀ ಭೂತನಾಥೇಶ್ವರಾಯ ನಮಃ. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ್ದು ಭಾರಿ ಜನೋಪಯೋಗಿ ಕಾರ್ಯಕ್ರಮ ಪುನಃ ಗೊತ್ತುಂಡು. ಧರ್ಮಾಧಿಕಾರಿಗಳು ನಂಚಿತ್ನ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗಡೇರು ಈ ಕಾರ್ಯಕ್ರಮದ ಶತಮಾನೋಡ್ದಿಂಚಾಲ ಅನ್ನದಾನ ಅಭಯದಾನ ಜೀವದಾನ ವಸ್ತ್ರದಾನ ಮಲ್ತೊಂದು ಬತ್ತದು ಜನಕ್ಕುಲೆಗ್ ಬೋಡಿತನಾತ್ ಕಷ್ಟಾಡಿತ್ನಕ್ಲೆಗ್ ಬೇಜಾರಡಿತ್ನಕ್ಲೆಗ್ ಬೇನೆಡಿತ್ನಕ್ಲೆಗ್ ಬೇತೆ ಬೇತೆ ನಮ್ಮನೆದ ಯೋಜನೆಯನ್ನು ಪಾಡೋದಿರು ಐಟ್ ಗ್ರಾಮಾಭಿವೃದ್ಧಿ ಯೋಜನೆ ಒಂಜಿ ಕರಿನ 1982 ಇಡೇ ಮುಟ್ಟಲ ಈ ಯೋಜನೆ ಸುಮಾರು 37 ವರ್ಷೋಡ್ದಿಂಚ ಕರ್ನಾಟಕ ರಾಜ್ಯದ ಮಾತಾ ಜಿಲ್ಲೆಡ್ಲ ಪರಿಣಾಮಕಾರಿಯಾದ ನಡತೊಂದುಂಡು ಸುಮಾರು 34 ಲಕ್ಷ ಫಲಾನುಭವಿನಕ್ಲು ನೆಟ್ಟು ಪ್ರಯೋಜನ ಪಡೆಯೊಂದಿರು ಯೋಜನೆದ ಗ್ರಾಮ ಕಲ್ಯಾಣ ಯೋಜನೆದ ಅಡಿಟ್ ಇನಿ ದದ ಸಮುದಾಯ ಭವನಕ್ಕೆ ಶ್ರೀ ಭೂತನಾಥೇಶ್ವರ ಟ್ರಸ್ಟ್ಗೆ ಕಾವಂದಿರು ಅರ್ನ ಅನುಮೋದನೆ ಮಲ್ತಿದ್ದೇರು ಸುಮಾರು 2 ಲಕ್ಷ ರೂಪಾಯಿ ದೇಣಿಗೆಯನ್ನು ಕೊರ್ರ ಅರ ಅನುಮತಿ ಕೊರನೆ ಪ್ರಕಾರ ಇನಿ ಈ ದೇಣಿಗೆಯನ್ನು ಎಂಕುಲು ಕೊರೊಂದುಲ್ಲ ಕೊರ್ರೆಂಕ್ಲೆ ಭಾರಿ ಸಂತೋಷ ಒಂದುಂಡು ಈ ದಾದ ಟ್ರಸ್ಟ್ ದಕ್ಕಲು ಈ ಎಂಚಿನ ಈ ಸಮುದಾಯ ಭವನ ಕಟ್ಟಡ ಪ್ಲ್ಯಾನ್ ಪಡೆದಿರು ಆ ಕಾರ್ಯಕ್ರಮ ಆ ಒಂಜಿ ಕಟ್ಟಡ ಭಾರಿ ಬೇಗ ಆವಾಡು ಐಟ್ ಭಾರಿ ಎಡ್ಡೆ ಬೇಲೆಲು ಆವಾಡು ಇತ್ತನೇ ಭೂತನಾಥೇಶ್ವರ ಟ್ರಸ್ಟ್ ಸಸ್ತಾವು ಟ್ರಸ್ಟ್ ಭಾರಿ ಎಡ್ಡೆ ಬೇಲೆ ಮಲ್ತೊಂದುಂಡು ಜನ ಸಮುದಾಯದ ಪ್ರತಿಯೊರಿಯಕ್ಲ ಈ ಟ್ರಸ್ಟ್ದ ಮೂಲಕ ಎಡ್ಡೆಡ್ಡೆ ಬೇಲೆ ಆವೊಂದುಂಡು ಯಾನು ಪ್ರತ್ಯೇಕವಾದ ಅಮ್ಮ ಬುಕ್ಕ ಮಾತಿರೇಕ್ಲ ಟ್ರಸ್ಟ್ ದಕ್ಲೆಗೆ ಶುಭ ಹಾರೈಸ ಒಂದು ಈ ದೇಣಿಗೆಯನ್ನು ಕೊರ್ರ ಸುಮಾರು ಸಂತೋಷ ಪಡೆಪ್ಪೆ ಧನ್ಯವಾದಗಳು. ಸೊಲ್ಮೇಲು ಇತ್ತೆ ಅಕಲ ಈ ಸಹಕಾರಗೂ ನಮ್ಮ ವಿಜಯಣ್ಣ ದಾದ ಪಂಪೇರಿಕೆ ಅನ್ನೋ ಚಿತ್ರ ಪಡ್ತು ಅಮ್ಮಲ ಏನ ಮಾಮಿಲ ಪೋದು ಅವಳು ಕಾವಂತ್ರಿಗೆ ತಿಕ್ಕನಾಗ ಅದೆಲ್ಲ ಕಾಸು ಕೊರಡನ್ನೆಲ್ಲ ಪಂತಿಸಿದೆ ಖಾಲಿ ಪಂಡೆ ನಮ್ಮ ಹಾಲ್ ಕಟ್ಟೋದಿಲ್ಲ ಇರ್ನ ಆಶೀರ್ವಾದ ಬೋರ್ಡೊಂದು ಪೋದು ಅವಳು ಅಡಿಪೋದು ಅರ್ನ ಆಶೀರ್ವಾದ ಇತ್ತೊಂದು ಬೈದಿತ್ತರು ಬೊಕ್ಕಲ್ಲ ಭಾರಿ ಮೋಕೆಡ್ ಕಾವೇಂದ್ರ ಸರ್ ಎಂಕ್ ಒಂದು 2 ಲಕ್ಷ ಕೊಡ್ತೇರು ಒಂದು 2 ಲಕ್ಷ ಎಂಕ್ ಪನ್ನಾಗ ಒಂದು 2 ಕೋಟಿ ಲಕ್ಕೊಂಡು ಟು ಬಿ ವೆರಿ ಫ್ರ್ಯಾಂಕ್ ಇದ್ದೀವಿ ಒಂದು ಐಟಾರ್ನ ಮಸ್ತ್ ಮೋಕೆಂಡು ಹೆಂಗೆ ಗೊತ್ತು ಆರೇನು ಮಸ್ತ್ ಮೋಕೆ ಮನ್ಪೇರು ಐಟ್ ಅರೆ ಬೊಕ್ಕ ಮೇನ್ ಪನ್ನಾಗ ಆರು ಬಲೆ ತೆಲ್ಪಲ್ದ ಮಲ್ಲ ಫ್ಯಾನ್ ಹೆಂಗೆ ಏಪಲ್ಲ ಪನ್ನಾಗ ಆ ವಿಷಯದ ಆರ್ನ ಮೆಗ್ಗೆಲ್ಲ ಏಪಲ್ಲ ಮನ್ಪೇರಿ ನಾನು ಬಲೆ ತೆಲ್ಪಲ್ಲಿ ಏಪಲ್ಲ ತೂಪೆಂದು ಹೊರ ಹೆಂಗೆ ಪಂಡಿತ ಆರು ಓಡೇನು ಆಸ್ಟ್ರೇಲಿಯಾ ಓಡೇನು ಪೋದಿರ್ತಾರೆ ಅಪ್ಪಾಗ ಫ್ಲೈಟೆಡ್ ಆರು ಬಲೆ ತೆಲ್ಪೇಂದ್ರ ಪ್ರೋಗ್ರಾಮ್ ತೊಗೊಂಡಿರ್ತಾರೆ ಮಾಡ್ತಾರೆ ಅಂಚಾದ ಆರ್ನ ಆಶೀರ್ವಾದ ತಿಕ್ಕನೇ ಮಲ್ಲ ವಿಷಯ ಇಂಕ್ ಐ ಆಮ್ ವೆರಿ ಹ್ಯಾಪಿ ಒಂದು ಹಾಲ್ ಆರೇಡ್ದ ಅರ್ಥನೇ ಓಪನ್ ಹಾಕೊಂಡು ಅದನ್ನ ಕೈದು ಓಪನ್ ಹಾಕೊಂಡು ಏನು ಅಂಚೆನೇ ನಿರ್ಣಯ ಮಂದೇನು ಏಪಲ್ಲ ಆರನೇ ಡೇಟ್ ತಿಕ್ಕೊಂಡು ಆ ದಿನನೇ ಅವು ಹಾಲ್ ಓಪನ್ ಮಾಡ್ಕೊಂಡು ಏನು ಮನಸ್ಸುಂಡು ಆತು ಬಂದು ಥ್ಯಾಂಕ್ ಯು ವೆರಿ ಮಚ್ ಮಾತೆರೆಗ್ಲ ಕುಡರ ಉಡಲಗಂತದ ಸೊಲ್ಮೇಲೆಯನ್ನು ಪನೊಂದು ಇನ್ನಿತ್ತ ಸಂಚಿರದಾಗಪ್ಪ ಸೊಲ್ಮೇಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.